ವಿವರ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆನ ತತ್ತೊಳೆನ್ ಜಾರಿ ಕನತದು ಗ್ರಾಮೀಣ ಪ್ರದೇಶಗಳ ಪೋದು ಬಿರುವಿರಿನ ಗಟ್ಟಿಮುಟ್ಟು ಮಲ್ಪಾಯಿನಾರು ದಾಮೋದರ ಆರ್ ಸುವರ್ಣಿರಂದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರರಾಯಿನ ಎಸಿ ಭಂಡಾರಿ ಪಂತಿರು. ಕುಡ್ಲದ ನಾರಾಯಣ ಗುರು ಕಾಲೇಜಿಡು ಸೋಮವಾರ ಕೆ ಎ ರೋಹಿಣಿಯರಿಗೆ ಸುವರ್ಣಶ್ರೀ ಪ್ರಶಸ್ತಿ ಕೊರ್ಪುನ ವಿದ್ಯಾರ್ಥಿ ವೇತನ ಪಟ್ಟಣ ಲೇಸಿಡು ಆರ್ ಪಾತೀರಿ. ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಬೊಕ ನಾರಾಯಣ ಗುರು ಬರವು ಸಂಸ್ಥೆನ ಒಟ್ಟು ಸೇರಿಗಿಡು ಬರವು ಸಂಸ್ಥೆನ ತಾಪಕೆರು ದಾಮೋದರ ಆರ್ ಸುವರ್ಣಿಯರ್ನ 94ನೇ ವರ್ಷದ ಜನ್ಮದಿನಾಚರಣೆ ಲೆಕ್ಕೊಡು ಸುವರ್ಣಶ್ರೀ ಪ್ರಶಸ್ತಿ ಕೊರ್ಪುನ ಬೊಕ್ಕ ಕಲ್ಪುನ ಬಿರ್ಸೆರ ಜೋಕ್ಲೆಗ್ ಪಣವು ಪಟ್ಟಣ ಲೇಸು ಸೋಮವಾರ ಕುಡ್ಲ ಕುದ್ರೋಳಿ ನಾರಾಯಣ ಗುರು ಕಾಲೇಜಿದ ದಾಮೋದರ ಆರ್ ಸುವರ್ಣ ಸಭಾಂಗಣಡು ನಡತ್ತಂದರು. ಪ್ರಿನ್ಸಿಪಾಲ್ ಡಾಕ್ಟರ್ ವಸಂತ್ ಕುಮಾರ್ ಸುರೂತ ಪಾತಿರ ಪಂಡೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಹಳ್ಳಿ ಹಳ್ಳಿಗಳಿಗೆ ಹೋಗಿ ಬಿಲ್ಲವ ಸಂಘಟನೆಗಳನ್ನು ಮಾಡಿ ಮೊಬೈಲ್ ಹಾಸ್ಪಿಟಲ್ಗಳನ್ನು ನಡೆಸಿಕೊಟ್ಟು ಸಂಘಟನೆಯ ಮುಂಚೂಣಿಯಲ್ಲಿದ್ದ ದಿವಂಗತ ದಾಮೋದರ ಸುವರ್ಣರವರು ಮಹಾನ್ ಸಮಾಜ ಸುಧಾರಕರು. ಸುವರ್ಣರ್ನ ಪಟಕು ಬಿನ್ನಿರ್ನ ಸೀರೆಗಿಡು ಮಾಲೆ ಪಾಡ್ನಿರ್ದು ಬೊಕ್ಕ ವಾರಿಜ ದಾಮೋದರ ಸುವರ್ಣರು ಕಾರ್ಯಕ್ರಮ ಉದೀಪನ ಮಲ್ತೇರು. ಅಖಿಲ ಭಾರತ ಬಿರುವೇರಿ ಸಂಘದ ಗುರುಕಾರ್ಯರು ನವೀನ್ ಚಂದ್ರ ಡಿ ಸುವರ್ಣರ್ನ ಗುರುಕಾರ್ಮಿಡು ಸುವರ್ಣಶ್ರೀ ಪ್ರಶಸ್ತಿ ಕೊರ್ಪಣ ಕಾರ್ಯಕ್ರಮ ನಡೆತ್ತಿದೆ. ಕುಡ್ಲ ತಾಲೂಕು ಮಹಿಳಾ ಮಂಡಲ ಒಕ್ಕೂಟದ ತಾಪಕ ಗುರುಕಾರ್ದಿ ಉಳ್ಳಾಲ ಶ್ರೀನಿವಾಸ ಮಲ್ಯ ಕಡೀರ್ದ ಪ್ರಶಸ್ತಿ ಪಡೆಯಿನ ಕೆ ಎ ರೋಹಿಣಿಯರಿಗೆ ಸುವರ್ಣಶ್ರೀ ಪ್ರಶಸ್ತಿ ಕೊರ್ದು ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಒಟ್ಟುಗೂ ಆರಿನ ಕಂಡನಿ ಮಹಾಬಲ ಪೂಜಾರಿಲೆಗಲ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಕೆ ರೋಹಿಣಿ ಪಾತಿರ್ದು ಬಿರುವೇರು ಸಮಾಜನು ಒಂಜಿ ಹಂತಗು ಬತ್ತದು ಉಂತುನಂಚ ಪುಣೆಯಿನಾರು ದಾಮೋದರ ಆರ್ ಸುವರ್ಣಿರು ಗುರುಕುಲಿನ ತತ್ವದಂಚ ಶಾಲೆ ಬೊಕ್ಕ ಸಂಘಟನೆ ಮಲ್ತಿರು ಪಂಡಿರು. ದಾಮೋದರ ಆರ್ ಸುವರ್ಣರ ದೂರಾಲೋಚನೆಯ ಫಲವಾಗಿ ಇವತ್ತು ಈ ವಿದ್ಯಾಸಂಸ್ಥೆಗಳು, ನಾರಾಯಣ ಗುರು ವಿದ್ಯಾಸಂಸ್ಥೆಗಳು ಎದ್ದು ಬಂದಿವೆ, ಸಂಘಟನೆಗಳು ಅಲ್ಲಲ್ಲಿ ವಲಯಿತವಾಗಿವೆ. ಇವತ್ತು ಅವರು ನಮ್ಮ ಕಣ್ಣ ಮುಂದೆ ಇಲ್ಲದಿದ್ದರೂ ಆಗ ಹೇಳಿದ ಹಾಗೆ ನಿರೂಪಕರು ಪ್ರತಿ ವರ್ಷವೂ ಅವರ ಜನ್ಮದಿನವನ್ನು ಆಚರಿಸುವ ಮೂಲಕ ಅವರ ನೆನಪನ್ನು ಮತ್ತೆ ಮತ್ತೆ ನಾವು ಮಾಡಿಕೊಳ್ತಾ ಇದ್ದೇವೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರು ಎಸಿ ಭಂಡಾರಿ ಪಾತಿರ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ತತ್ವ ಸಿದ್ಧಾಂತೊಳಿನ ಜಾರಿ ಕನತಿನ ದಾಮೋದರ ಸುವರ್ಣರು ಗ್ರಾಮೀಣ ಪ್ರದೇಶಗಳ ಪೋದು ಬಿರುವಿರಿನ ಗಟ್ಟಿಮುಟ್ಟು ಮಲ್ತನಾರನ್ನು ಪಂಡೇರು. ಸುವರ್ಣರು ತುಳು ಭಾಷೆದ, ತುಳು ಸಂಸ್ಕೃತಿದ, ತುಳು ಆಚಾರ ವಿಚಾರದ ಬಗ್ಗೆ ಭಾರ್ಯಾತ್ ಒಂದು ಪ್ರೀತಿ ಇತ್ತನಾರ್. ಆ ದೃಷ್ಟಿಡು ಬೇತೆ ಬೇತೆ ರೀತಿಡು ಎಂಕ್ ಆರ್ನ ಸಂಪರ್ಕ ಉಪ್ಪುನಂಚಿನ ಆ ತರೇನು ತೂವೊಂದು ಉಪ್ಪುನಂಚಿನ ಆರ್ನ ಕಾರ್ಯಕ್ರಮಲೇನು ಒಂಜಿ ತೂದು ಮೆಚ್ಚುನಂಚಿನ ಕೆಲಸ ಎಂಕ್ ದುಮ್ಮುಡ್ದಿಂಚ ಸುಮಾರು ವರ್ಷದಿಂಚ ಎಂಕ್ನ ಪಾಲಿಗೆ ಬರ್ತಿತ್ತು. ಕಲ್ಪನ ಬಿರ್ಸೆರ ಜೋಕ್ಲಿಗೆ ಕಲ್ಪೆರ ಪಣವು ಸಾಯಲೇನು ಪಟ್ಟಿರು. ನವೀನ್ ಚಂದ್ರ ಡಿ ಸುವರ್ಣಿರು ಗುರುಕರ್ಮಿದ ಭಾಷಣ ಮಾಡ್ತಾರೆ. ಸಂವಿಧಾನಬದ್ಧವಾಗಿ ಸಿಗಬೇಕಾದ ಅವಕಾಶ, ಹಕ್ಕು, ಅಧಿಕಾರಗಳಿಂದ ವಂಚಿತರಾಗಿರ್ತಕ್ಕಂಥ ಈ ಬಹುಸಂಖ್ಯಾತರಾದ ಬಿಲ್ಲವ ಸಮಾಜವನ್ನು ನೀವೆಲ್ಲ ಎದ್ದೇಳಬೇಕು, ನಾವು ಸಂಘಟಿತರಾಗಬೇಕು. ಸಂಘಟಿತರಾಗಬೇಕಿದ್ರೆ ಆಗಬೇಕಾದ್ರೆ ನಾವು ಸಂಘಟನಾ ಒಂದು ಶಕ್ತಿಯನ್ನು ಬೆಳೆಸಿಕೊಳ್ಬೇಕು. ಯುವವಾಹಿನಿ ಕೇಂದ್ರ ಸಮಿತಿ ಗುರುಕಾರ್ಯರು ಜಯಂತ ನಡುಬೈಲ್, ಬಿರುವೆರೆ ಪೊಂಜನಕಣ ಘಟಕದ ಗುರುಕಾರ್ದಿ ಸುಮಲತಾ ಎನ್ ಸುವರ್ಣ, ಮುಖ್ಯ ಉಪಾಧ್ಯಾಯನಿಯರು, ಬಿರುವೆರೆ ಸಂಘದ ಪದಾಧಿಕಾರಿಗಳು ಪಾಲ್ದೆ ತೊಂಡೇರು.